ಹಲೋ ಫ್ರೆಂಡ್ಸ್, ಇನ್ನು ಗೀತೆ ಕಿಚನ್ಡ್ ಕುರಿತ ಮಾಸದ ಕಚ್ಪಿಂಚವನ್ಪುನ ತೂಕ ನಮ್ಮ ಮೂಲು 1 ಕಿಲೋ ಕುರಿತ ಮಾಸ ದೆತೊಂದು ಅವನ ಶೋಕು ಮಂತ್ ದಿಕ್ಕದು ಐಕೊಂತೆ ಉಪ್ಪು ಒಂಜಿ ಅರ್ಧ ಚಮಚದಾತ ಮಂಜಲ್ದ ಪುಡಿ ನಿಕ್ಲೆ ಖಾರ ಏತು ಬೋಡುನ್ ತೂ ಒಂದು ಮುಂಚಿದ ಪುಡಿನ ಪಾಡೊಂದೆ ನಾನೊಂಜಿ 10-15 ಚಮಚದಾತ ಪಾಡೊಂದೆ ದಯವಿಡ ನಮ್ಮ ಇಲ್ಲದ ಮುಂಚಿದ ಪುಡಿ ಆತ ಖಾರ ಹೆಚ್ಚಿ ಒಂದೇನು ಪೂರ ಶೋಕು ಮಂತ್ ಮಿಕ್ಸ್ ಮಂತ್ ಒಂಜಿ ಅರ್ಧ ಗಂಟೆ ಅಂಚಿನ ಬುಡುಡು ಏರಂಡಲ ಗೀತೆ ಕಿಚನ್ ಹೊಸ ತೂಪುನಂಡ ಈ ಚಾನಲ್ನ ಸಬ್ಸ್ಕ್ರೈಬ್ ಮಂತೊಂಡೆ ಬೆಲ್ ಐಕಾನ್ ಆಲ್ ಸೆಟ್ ಮಂತ ನಮ್ಮ ಮಂತಿನ ವೀಡಿಯೋ ನಿಕ್ಲೆ ಬರ್ಕೊಂಡು ಇತ್ತೊಂದು ಅರ್ಧ ಗಂಟೆ ಅಂಚೆನೆ ಬುಡ್ಕ ಇತ್ತಿನಕ್ಕೆ ಕಡೆಯರೊಂದು ಮಸಾಲ ರೆಡಿ ಮನ್ಪುಗ ಮೂಲ ಒಂಜಿ ನೀರುಳ್ಳಿ ಬೊಕ್ಕೊಂಜಿ ಅರ್ಧದಾತ ನುಂಗೇಲ್ ತಾರೆ ಗೋಟು ತಾರೆ ಇದು ಅರ್ಧದೇ ತೊಂದೆ ಅರ್ಧ ಹೋಳುದೇ ತೊಂದೆ ಅವನು ಅವನೊಂದು ಚೂರು ಗ್ಯಾಸಡೊಂದು ಚೂರು ಅವನ ಕೊತ್ತೊಂದುಲ್ಲೆ ಡೈರೆಕ್ಟ್ ಅದು 1 ಕಿಲೋ ಕುರಿತ ಮಾಸಗೂ ಅರ್ಧ ತಾರಾಯಿ ಯಾವು ನಮ್ಮದೆಲ್ಲ ಪಜ್ಜಿ ತಾರಾಯಿ ಪಾಡೊಂದಿಜ್ಜ ಇತ್ತ ನಾನು ನೀರುಳ್ಳಿ ಬೊಕ್ಕ ನುಂಗಿಯಲ್ಲಿ ತಾರಾಯಿನಿ ಒಂಚೂರು ಬೆಚ್ಚ ಮಂತಾಗಬೇಕು ನೀನು ಕಟ್ ಮಂತದು ಮಿಕ್ಸಿ ಜಾರ್ಡ್ ಕಡೆ ಉಡೋನು ಬೊಕ್ಕ ತೂಕ ಇತ್ತೇನು ಮೂಲ ನಮ್ಮ ರೆಡಿ ಮಂತಿತ್ತಿನ ಮಾಸನು ಕುಕ್ಕರ್ಡ್ ಬೇಯ್ಪಾರ ದೀಕ ಮೂಲ 3 ಚಮಚ ಎಣ್ಣೆ ಪಾಡುಂಡೆ ನಾನು ಎಣ್ಣೆಗೆ ನಮ್ಮ ರೆಡಿ ಮಂತಿತ್ತಿನ ಕುರಿತ ಮಾಸನು ಪಾಡೊಂದುಲ್ಲ ಪಾಡ್ದಾಯ್ಬೊಕ್ಕ ಒಂಜಿ 5 ನಿಮಿಷ ಶೋಕ್ ಮಂತು ನೀನು ಮಿಕ್ಸ್ ಮಲ್ಪೊಡು ಒಂದು ಸಾಮಾನ್ಯವಾದ ಇಡ್ಲಿ ಮೂಡೆ ಸೆಮೆ ತಟ್ಟಿಗೆ ಭಾರಿ ಶೋಕ್ ಆಪುಂಡು ನಿಕ್ಲು ಒಂದ್ಸತಿ ಟ್ರೈ ಮನ್ಪುಲೆ ನೀರು ದೋಸೆಗಳ ರುಚಿ ಆಪುಂಡು ಈ ನಮ್ಮನೆ ನಮ್ಮ ಕಚ್ ಮಂತಡ ಇತ್ತೆ ನಿಕ್ಲಿ ಗ್ರೇವಿ ಏತು ಬೋಡು ತೂದು ನಿಕ್ಲು ನೀರನ್ನು ಸೇರ ಹೊಂಡ್ಲೆ ನಮ್ಮ ಊರು ಪಜ್ಜಿ ತಾರೆ ದಾಯ ಪಾಡ್ಜವನ ನುಂಗಿಲ್ ತಾರೆ ಪಾಡ್ನೆಟ್ಟ ಹತ್ರ ಮನದನಿ ಗೊರಿಂಡಲ ದಾಲ ಹಾಲಾಪುಜಿ ಮಸ್ತ್ ರುಚಿ ಆಪುಣ ಎಣ್ಣೆ ಪೂರ ಬುಡ್ದು ಒಂದು 5 ನಿಮಿಷ ಶೋಕ್ ಮಂತ್ ಮಿಕ್ಸ್ ಆಗಿ ಮಂತಿಬೊಕ್ಕ ಏನಕ್ಕೆ ಏತು ಬೋಡು ತೂ ಒಂದು ಆತ ನೀರನ್ನು ಸೇರವನ್ವೆ ನೀರು ಸೇರದಾಯ್ಬೊಕ್ಕ ಒಂಜಿ 5 ಸಿಟಿನ ಕುಕ್ಕರ್ಡ್ ಬೇಯ್ಪಾಡು ಇತ್ತೆ ಕುಕ್ಕರ್ದ ಮುಚ್ಚಳ ಮುಚ್ಚಿದ ಒಂದು 6 ಸೀಟಿಂದೇನು ಬೇಯ್ಪಾಗ ಇತ್ತೆ ಕಡೆ ರೆಡಿ ಮಾಡ್ತಿದ್ದೇನೆ ತಾರಾಯಿ ಬೊಕ್ಕ ನೀರುಳ್ಳಿನ ಕಟ್ ಮಾಡ್ತಾನೆ ಮಿಕ್ಸಿ ಜಾರ್ಡ್ ಕಡೆಕ್ಕ ತಾರಾಯಿ ನೀರುಳ್ಳಿ ಬೊಕ್ಕ ಒಂಜಿ ಅರ್ಧ ಇಂಚಿದ ಶುಂಠಿ ಒಂಜಿ 2 ಕಂಡೆ ಬೆಳ್ಳುಳ್ಳಿ ಪಾಡೊಂದುಡು ಬೊಕ್ಕ ಒಂದು ಚಕ್ಕೆ ಲವಂಗ ಮಸಾಲ ಪದಾರ್ಥ ಇತ್ತಿನ ಅಂತ ಈಗ ಪಾಡೊಂಡು ಅಂತ ಎಂತೆ ಮಸ್ತ್ ಬುಡ್ಚಿ ದಾಲ ನಮ್ಮ ಗರಂ ಮಸಾಲದಲ್ಲ ಆ್ಯಡ್ ಮನ್ಪುಜೈಕ್ ಒಂಜಿ ಅರ್ಧ ಅಟ್ಟು ಕೊತ್ತಂಬರಿ ಸೊಪ್ಪುನ ಪಾಡೊಂದುಲ್ಲೆ ಈಸಿ ಅದು ಏರ್ ಬೋಡನ್ನೆಲ್ಲ ಮಟನ್ ಸಾರು ಮನ್ಪೊಲೆಪ್ಪ ಹಿಡ್ದಾದಲ್ಲ ಯಾರಿಜ್ಜಿ ಸಾಜೀರಿಗೆ ಪಾಡೊಂದೆ ಏಲಕ್ಕಿ ಚಕ್ಕೆ ಲವಂಗ ಪೂರ ಪಾಡೊಂದುಲ್ಲೆ ಒಕ್ಕಂದಿನ ಮಸ್ತ್ ನೈಸ್ ಅದು ನಮ್ಮ ತಾರಾಯಿನ ಕಡೆ ಹೊಡೊಂದಿಜ್ಜು ಅಂತೆ ತರಿ ಅದಲ ಕಡೆ ಹುಲಿ ಇತ್ತೆ ನಮ್ಮ ಕುಕ್ಕರ್ಡ್ ಬೇಯ್ಪದಿನ ಮಾಸ ಬೇಯ್ದು ತೂಕ ಇತ್ತೆ ನಿಕ್ಲಿ ವೀಡಿಯೋ ತೂಜೊಂದುಂಡು ಎಣ್ಣೆ ಪೂರ ಬುಡ್ದು ಕುರಿತ ಮಾಸ ಶೋಕು ಬೇಯ್ದುಂಡು ಇತ್ತೇನೆ ಒಂಜರ ಚಮಚದ ಕೊತ್ತಂಬರಿ ಇಲ್ಲ ಜೀರ್ದೇರದ ಪುಡಿನ ಪಾಡೋಡು ಬೊಕ್ಕೊಂಜಿ 2 ಟೊಮೆಟೊ ನಾನು ಪೇಸ್ಟ್ ಮಂತ ಪಾಡೊಂದುಲ್ಲೆ ಅವಿನ ಸಪ್ರೇಟ್ ಆತೆ ಕಡೆತೆ ವೈತೊಟ್ಟಿಗೆ ಸಣ್ಣ ಆಪುಜಿಂದು ಇತ್ತಂದೇನು ಪೂರ ಒಂದ್ಸತಿ ಶೋಕ್ ಮಂತ್ ಮಿಕ್ಸ್ ಮಂತೊಂಗ ಒಂದು ನೆಕ್ಕದಲ್ಲ ಉಪ್ಪು ಖಾರ ಕಮ್ಮಿ ಅಂಡತ್ತ ಮತ್ತೆ ತಾರಾಯ್ದ ಪೇಸ್ಟನ್ನು ಸೇರವತ್ತೆ ಅವ ಇದ್ದು ಬೊಕ್ಕ ಪಾಡ್ಗಿತ್ತೇನೆ ಬುಡ್ಚಿ ಇತ್ತೆ ನಮ್ಮ ಕಡೆದಿತ್ತಿನ ತಾರಾಯ್ದ ಪೇಸ್ಟ್ನ ಇತ್ತೆ ಸೇರವಂಗ ನನಗೆ ಇತ್ತೆ ನಮ್ಮದಲ್ಲ ನೀರು ಕಮ್ಮಿ ಅಂಡ ನೀರು ಚೌಲ್ ನೀರು ಸೇರಾರ ಬಲ್ಲಿ ಅಂಚೆಲ್ಲ ಬೋಡಂಡ ಬಿಚ್ಚ ನೀರು ಸೇರವಡು ಇತ್ತೆ ಈತ್ ಪೂರ ಯಾಕನೆಕ್ ಒಂಚೂರು ಉಪ್ಪುದ ಅಂಶ ಕಮ್ಮಿನ ತೋಜುನಿ ಅನ್ನತ್ತೆ ಪಾಡುವೆ ನಿಕ್ಲಿಗಿತ್ತೆ ಸಾರು ಇಂಚ ತೋಜುಂಡು ಇಂಜನಿತ್ತೆ ಗ್ಯಾಸನ್ನ ಮೆಲ್ಲ ಮಲ್ತು ಒಂದು 15 ನಿಮಿಷ ನಮ್ಮ ಕೊದ್ದೆವಡು
ರೇವಣ ತಾರ ಹಿಡಿತೀನಿ ಎಣ್ಣೆದ ಪಸೆ ಬೊಕ್ಕ ಮಾಸ ಹೊಡಿತೀನಿ ಎಣ್ಣೆದ ಪಸೆ ಪೂರ ಒಂಜಕ್ಕೊಂಜಿ ಸೇರೋಡು ಅದಕ್ಕೋಸ್ಕರ ನೆನೆ ಅಂದಿವೊಂದುಲ್ಲೆ ನಿಕ್ಲಿಗಿತ್ತೆ ಒಂದು 15 ನಿಮಿಷ ಆಯ್ಬೇಕು ಮುಚ್ಚಲ್ಲ ಜೊತೆ ತೋಜ ಒಂದುಲ್ಲೆ ಇಂಚ ಮಟನ್ದ ಕಜಿಪ್ ರೆಡಿ ಆತಂದು ತೂಯರತ ನಿಕ್ಲು. ಈ ವಿಡಿಯೋಲ ಇಷ್ಟ ಅಂಡ ಲೈಕ್ ಮನ್ಪ್ಲೆ ಆಯ್ನತ್ತು ಶೇರ್ ಮನ್ಪ್ಲೆ ನಮ್ಮನ್ನು ಸಪೋರ್ಟ್ ಮನ್ಪ್ಲೆ. ಒಂದು ಮೂಡೆಗಾಡು ಇಡ್ಲಿಗಾಡು ಮಸ್ತ್ ರುಚಿ ಆಪುಂಡು. ನಿಕ್ಲವರ ಈ ಮೆಥಡ್ ಮಟನ್ ಸಾರು ಮಂತದ್ದು ಎಂಚ ಬತ್ತನ ನಿಂಗೆ ಕಮೆಂಟ್ ಸೆಕ್ಷನ್ ತಿರ್ಪಲೆ. ಈ ವಿಡಿಯೋ ನಿಕ್ಲು ತೂಯಿನಿಕ್ ಮಸ್ತ್ ಖುಷಿಯ ನಿಂಕ್ ಬೊಕ್ಕ ನಿಕ್ಲೆ ಮಸ್ತ್ ಧನ್ಯವಾದಲ್ಲ.